ಪೊಣ್ಣದೇಕಿದ ಶಕ್ತಿ ಅಲ್ಲಿ ನಂಬಿ ಕರ್ತದೆ. ಗ್ರಾಮದ ಮುಟ್ಟದ ಪ್ರಕಾರ ಮಟ್ಟದ ಗ್ರಾಮ ದೇವರನ್ನ ವಂದಾನೆ ಮಲ್ತೊಂದು ಗ್ರಾಮದ ದೈವ ದೇವರನ್ನ ಭೇಟಿ ಕೊರೊಂದು ಐವರು ಕಾರ್ಯಕ್ಕೆ ಮೂವೈದು ಬೈದೇರ್ನ ಒಡಂಬಡಿಕೆ ಮಲ್ತೊಂದು ಚಾವಡದ ಭಾಮಗೆ ಆನು ಬರ್ಪುನಚಿನ ಪೊರ್ತು ಅಪಗಾನ ವಿದ್ಯೆಗೆ ಸರಸ್ವತಿಯಾಯ ದನಕು ಲಕ್ಷ್ಮಿಯಾದ ಎನ್ನ ಪಾಪದ ಕುಟುಂಬವು ಏರು ದುಷ್ಟರುಲ್ಲಿರ ಮಹಾಕಾಳಿಯಾದ ಉಳಿದಿನಂಚಿನ ಶಕ್ತಿಯ ಸತ್ಯ ಸತ್ಯ. ಪಾರ್ವತಿನ ಸ್ವರೂಪಡು ರಾಜ್ಯದ ಕಲೋಕು ಈಶ್ವರ ದೇವರನ್ನ ಕೋಪ ಹುಟ್ಟು ರಾಜ್ಯದ ಕಲೋಕು ಯಾನು ಬತ್ತೊಂಡೆ. ನಿಜ. ಈ ಮೂರ್ತದ ಗಳಿಗೆ ಎಂಜ ಚಾವರ್ದ ಬಾಮುಡಿ ಯಾನು ಬರ್ಪುನಂಚಿನ ಪೊರ್ತಾ ಮೂರ್ತರು ವಿಷಾಮೃತ ದನ್ ವಿಷಾದೋಷ ದನ್ನಾವನ್ನದ ಪಾಲು ಎನ್ನ ಪಾಲುಗದಲ್ಲ ಜರಿದು ಬೂರುವ ಅನ್ನೋದು ಮಾಲಿ ಕಟ್ತೊಳ್ಳೆ. ಸ್ವಾಮಿ ಅಪ್ಪೆ ಬೈಕಡ್ದು ವಿಷಾಮೃತ ಎಡ್ಡೆ ಪಡ್ಕೆ ಮೇಲು ಕೀಲು ಪನ್ಪಿನ ಚಾರೆಂಕಲಿ ಅಪ್ಪೆ ಬಂಜಡಿ ಜನನ ಬೆರಿತು ಮರಣ ಮರಣದಿಂದ ಮಣ್ಣಗೂಡು ಪನ್ಪತ್ತನು ಹುಟ್ಟು ಸಾವದ ಕಟ್ಟುಗೂರ್ನ ತಿನ್ನ ಮಾನವೇರೆಂಕಲಿ ತೆರೆರ ಸಾಧ್ಯ ಮಾಯಾ ಪಂಪಿನಿ ವಜ್ರಕಾಯ ಮಾಯ ದೃಷ್ಟಿ ಬಲಭಾಗಡು ಅಮೃತ ಕಲಶಲ್ಲ ಎಡಭಾಗಡು ವಿಷತ ಕಲಶನು ಧಾರಣೆ ಮತ್ತು ಮತ್ತಿನ ಮಾಮಲ್ಲ ಒಂಜಿ ಸತ್ಯ ಆನಲ ದಿನತ ಒಂಜಿ ಆತ್ಮಗಳಿಗೆ ಕಾಲೇ ಕಾಲಗಳಿಗೆ ವಿಷೆತ್ತನಲ್ಲ ವಿಷಪಾನ ಮಲ್ಪುನ ಗರುಡನ ವಾಯ್ ಪಾಡೊಂದು ರಾಜ್ಯೋಡ್ನಲ್ಲಿ ದೇವೇರ್ನ ಪಾದ ಬತ್ತ ಒಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪಾದ ಅಮೃತಗಳಿಗೆ ನಮ್ಮಿನಚ್ಚಿನ ಸಂಸಾರ ಶಕ್ತಿ ಮೀರಿದು ಭಕ್ತಿಡು ಕೋರಿದಕ್ಕ ನೀ ಸೇವೆನ ಅಪ್ಪೆಸ್ತಾಣಿತ್ತನ ಮಾಯಿ ಪರ್ವತ ರೂಪಡು ಸ್ವೀಕಾರ ಒಂದು ಮಾಯ ರೀತಿ ತನ್ನ ಅಪನಂಚನೆ ತಂಪದ ಗಾಳಿ ನೀಡಿ ಸಂಸಾರಗಳು ಕೈದೊರಕಾದ್ಕೊಂಡು ನಿತ್ಯದ ಸಂಸಾರಕ್ಕೆ ಎಡಮದ ಏಳು ಭಾಗದಾತು ಲೋಪದೋಷ ಬರ್ರಬಡಂದಿ ಲೆಕ್ಕ ಸಂಸಾರದ ಸ್ಥಾನಮಾನ ಗೌರವ ಚುಕ್ಕೆ ಬರಂದಿ ಲೆಕ್ಕ ಕರಿತನೆರಲಾದ ಬೇರೆ ತಮ್ಮಲಾದ ಬಂಜಿಗಪ್ಪಾದ ಸಂಸಾರ ಅನುಗಾಲ ರಕ್ಷಣೆ ಮಲ್ಪಾದ ನಿತ್ಯಗಳ ಸಂಸಾರ ಏಳಿಗೆ ಮಲ್ಪಾದ ನಿರ್ದಿಚ್ಚಿತ್ತನ ಸೇವೆ ಕೊರ್ಪಿಲ್ಲ ಯೋಗಲ್ಲ ಭಾಗ್ಯಲ್ಲ ಸಂಸಾರ ಪಾಲ ಕೈದೊರಕಾದ ಕೊರ್ದು ರಕ್ಷಣೆ ಮಲ್ಪಾದ ಕೊರ್ಲೆ ಪಂಪಿನ ಕಲ್ಲ ಪತ್ತೇನ ಪ್ರಾರ್ಥನೆ. ಕೊಂಡಾಡದ ಮದಿಪು ಸಿಂಹಾಸನದ ಕಟ್ಟೆಡು ಕೊಲ್ಲು ನಾನುತ್ತರದ ಮದಿಪು ಮದಿತಾರೆ ಅಪಗಾಂಡ ಸಾರಬೀರೋ ಕಾಲಾಮೂರ್ತದ ಗಳಿಗೆಡ ಅಪ್ಪೆಲ ಕೆತ್ತಿನ ಶಕ್ತಿ ಆನ ರಾಜ್ಯದ ಕಲಕು ಬತ್ತೊಂಡೆ. ಅಪಗಾಂಡ ಎನ್ನ ಪಾಪದ ಕುಟುಂಬಗ ಅಭಯ ಬನ್ಪುನಂಚಿನ ಪೊರ್ತಾಮೂರ್ತ ವೇಳೆನು ಹರಣ ಮಲ್ಪಂದೆ ಮುತ್ತು ಪೂರ್ಣ ಬೆಜ್ಜರ ಸುಕ್ಕಿಗೆ ಪೊರ್ತು ಪೂರ್ಣ ಬೆಜ್ಜರ ತಿಕ್ಕಲ್ಲತ್ತೆ ಕಾಲಾಮೂರ್ತದ ಗಳಿಗೆಡ ತಗೆ ತಂಗಾಡಿ ಶಕ್ತಿ ಇಲ್ಲ ಅಗುಲಾ ಬರ್ರೆ ಇಲ್ಲಿರು. ಈ ಮೂರ್ತದ ಗಳಿಗೆಡ ಎಂಚ ಎಂಕು ವಾರೂಪದ ಕಟ್ಲೆ ಯಾನ್ ಹುಟ್ಟುನಾನ ಬುಟ್ಟೆ ಕಟ್ಟನು ಮುಟ್ಟಿನ ಶಕ್ತಿ ಅಪಗಾಂಡ ಕಾಲಡು ಮಲ್ತಂಬೋದಿನ ಕಟ್ಟನು ಮಲ್ಪಂದೆ. ಪೂರ್ವದ ಕಟ್ಟಿ ಹಿರಿಯರ ಒಂದು ಸಂಪ್ರದಾಯ ಪ್ರಕಾರ ತುಪ್ಪದ ನೆಟ್ಟುವುದು ಅದೇ ತರಕಾರಿ. ಅಪಗಾಂಡ ಮದಸರೆ ವೇಳಿನ ಹರಣ ಮಲ್ಪಂದೆ ಪೂರ್ವಕಟ್ಲೆ ಮಲ್ತೋನ್ ಒಬ್ಬ ಪೂರ್ವಕಟ್ಲೆ ಎನ್ನ ಕುಟುಂಬಕ್ಕೆ ಯಾನು ಅಪಗಾಂಡಿತೆ ಸತ್ಯದ ನೋಡಿ ಸಾಯದಕ್ಕಂತ ಈ ಮೂರ್ತೊಡೆನ. ನಾಲ್ಕೈ ಪ್ರಸಾದ ಕೊಡುದು ಅಲ್ಪ ಬೊಕ್ಕ ಕೊಡುದು ಪೂರಕ ಬನ್ನಿ ಪ್ರಸಾದ ಗೆತ್ತೊಂದು ಪ್ರಸಾದ ಗೆತ್ತೊಂದು ಕುಂಕುಮ ಗಂಧ ಪಾಡೋದು ಅವೇ ಗಂಧ ಅಲ್ತಿರ್ದೆ ತಾಗವನ್ ತಾಗವನ್. ಪಸ್ತಿ ಪ್ರಸಾದಕ್ಕೆ ಪರಿಮಾಳ ಪುಟ್ಟ ತಗೆ ತಂಗಡಿ ರಕ್ಷಣೆ ಮಲ್ತು ಕಾಪಾಡು. ಬಲ್ಲೆ ಪೊಂಜೆ ಮತ್ತು ಬಲ್ಲೆ. ಎನ್ನ ಮಾತ್ರ ಶ್ರೀ ಕುಟುಂಬ ಮೂರ್ತಾಲಿ ಬೈಕಾರ ದಿನ ಬೋರ್ಲಿ ಎರ್ಲೆ ತೂವರೆಗೆ ಜತ್ತಿದಾರ ಬೀರು ಮದಸರೆ ಇನ್ನಿತ ನಿಜ ರೂಪದ ಶಕ್ತಿ ಅವನ ಪದ್ಧತಿಗಳ ಅಭಯ ಕುರುಪುನಂಚಿನ ಪೊರ್ತು ವಿದ್ಯಾದಾಂತಿನಗಲೇ ವಿದ್ಯೆ ಬುದ್ಧಿದಾಂತಿನಗಲೇ ಬುದ್ಧಿ ಆರೋಗ್ಯದಾಂತಿನಗಲೇ ಆರೋಗ್ಯ ಭಾಗ್ಯ ಕೊಡ್ತು ರಕ್ಷಣೆ ದಪ್ಪ ಅದು ಕಾಪಾಡ್ದು ಕೊರ್ಪೇನ್ ಭಯ ಮಲ್ಪಡೆ. ಸತ್ಯ. ಪಾಡೊಂದು ಆಂಡಿಗೆನಾ ಬಲ್ಲೆ ಬಲ್ಲೆ. ಅಪಗಾಣ ಗಂಧ ಕೊರಿ ಅಂದಾಣ ಪಾಡ್ದು ಪೋವು ಪುಷ್ಪ ಕೊರಿ ಅಂದಾಣ ಬಾಡ್ದು ಪೋವು ಅದ ಅಪಗಾಣ ಕುಟುಂಬದ ಮಟ್ಟಿಲು ಪಾಡ್ನಂಚಿನ ಭಕ್ತಿ ಸರ್ವಶಾಶ್ವತ ಅತ್ತೆ ಭಕ್ತ ಪ್ರಸಾದಕ್ಕೆ ಪರಿಮಾಣ ಪುಟ್ಟಾವೆ. ಬಲ್ಲೆ ಪೊಲ್ಲು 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 ಕೈ ಕೊಡ್ಲು ಪಾಡು. ಸರಂಗು ಬತ್ತಲೆ. ಶರಣ್ ಶರಣ್ ಬತ್ತಲೆ. ಒಂದು ಕಾಕೊಂಡೆ ಕಾಕೊಂಡೆ ಸರಿ ಬಿಡ್ಲಿ ನೀರು ಬಿಡ್ಲಿ. ಜಗತ್ತಿದೆ ಶ್ರೇಷ್ಠವಾಯಿನ ಅಪ್ಪೆ ಬೈಕಾರ್ದಿಯನ್ನ ಗರಡಿಲ್ಲದ ಮಣ್ಣದ ವಾಕ್ಯದ ಬತ್ತೆ ಒಂದು ರಸಿಗೆ ತನ್ನಂಚಿನ ಪೊರ್ತು ಬಾನ ಬಾಸ್ತಿನಲ್ಲಿ ದೇವಪ್ರಭು ಕೊಟ್ಟಾಮುಂತ ಪೊರ್ಲುದಗಳಿಗೆ ಚಾವದ ಬಾವಲಿಯ ಬರ್ತಂಚಿನ ಅಪಗಾಣ ಎಂಚ ಒಂದು ಆನಗಿಲ ಪೊನ್ನಗಿಲ. ಎಲ್ಲ ಒಟ್ಟಾರೆ ಬೈಕಾಡ್ದಿಲ್ಲ ಸಂಸಾರದಾನಿ ಹಿರಿಬೋಡು ಗುರುಬೋಡು ದೈವ ಬೋಡು ದೇವೇರ್ ಬೋಡು ಬರ್ತದೆ ನಾಲ್ಕು ಸಮತತ್ವದ ಭಯ ಭಕ್ತಿ ದುಮ್ಮದೆ ಒಂದು ಸಂಸಾರ ಪೊರ್ಲು ಸಂತೋಷ ಭಾಷೆ ಬರ್ತದೆ. ಅದೇ. ಎನ್ನ ಕಥೆಯನ್ನು ಮೋದರೆ ಬಂದು ಪೊರ್ತುದ ಮೇಲೆ ಪೊರ್ಲುಡು ಬರ್ಪಾಡು ಪೊರ್ಲಂಚಿನ ಮಾಯ ತಮಗಾದ ಪದ ಒಂದು ಬತ್ತಿನ ಒಂಜಿ ಗುಂಡಿ ಉಂಪುಗೆ ಹೊರಟ ಬರ್ರೆ ಬುಡ್ತಿಗೆ ಅಪಗಾನ ಬಾಜಲಿಯನ್ನು ಬತ್ತಿನ ಒಂಜಿ ಗಿಂಡೆ ನೀರಿನ ಹೊರಟ ಬರ್ರೆ ಬುಡ್ತಿ ತಗೆ ತಂಗ ಶಕ್ತಿ ರಾಜ್ಯದ ಕಲ ಪೊರ್ತುನಂಚಿನ ಮರುಭಾಷೆ ಉಂಡೆ ಉಣಸಿಗೆ ಬರ್ಪಿ ನೀರು ಕೊರತೆ ಬರಲಿಲ್ಲ ಈಗೆಲ್ದ ಸ್ಥಾನದ ಉಂಟಾದ ತಗೆ ತಂಗ ಶಕ್ತಿ ರಕ್ಷಣೆ ಮತ್ತು ಕಾಪಾಡಿಕೊಳ್ಳಿ. ಪಾಡೊಂದು.